ನಮಸ್ತೆ ಬಂಧುಲೆ. ವೀಕೆಂಡ್ ದ ಬಯ್ಯದ ಪೊರ್ತುಡು ನಮ್ಮ ಇನಿ ಕಾಪು ಬೀಚ್ಡುಲ್ಲ ಅಂಡ್ ಆಲ್ಮೋಸ್ಟ್ ನೈಟ್ ಅವ ಬತ್ತಂಡು. ವೀಕೆಂಡ್ ದ ಟೈಮ್ ಎಂಕಲ್ಲ ಯಾಪಲ್ಲ ಮಲ್ಪೆ ಬೀಚ್ ಹೋಗ್ತೀನಿ. ಬಟ್ ಈ ಸತಿ ಕಾಪು ಬೀಚ್ ಬರ್ಕ ಪಂಡ ಫಸ್ಟ್ ಟೈಮ್ ಬರ್ತೀನತ್ತ ಒಂಜಿ 2-3 ಟೈಮ್ಸ್ ಬೈದ ಅಂಡಲ್ಲ ಒಂಜಿ ಎದಾಗಲ್ಲ ನಮ್ಮ ಪೊಪ್ಪಿನ ಪಂಡ ಬೀಚ್ ಪಂಡ ನಮಕ್ ಒಂಜಿ ಮಲ್ಪೆ ಬೀಚ್ ಕೈತಲ್ ಉಂಡತೆ ನಮಕ್ ಅಂಚಾದ ಬೊಕ್ಕ ವೀಕೆಂಡ್ ತೂಕ ಖುಷಿ ಆವೊಂದುಂಡು. ಬೊಕ್ಕ ಒಂಜಿ ಪಂಡ ಎಂಕಲ್ ಗಣೇಶೋತ್ಸವದ ಪೂರ ವಿಡಿಯೋ ಪಾಡ್ದ ಮಸ್ತ್ ಜನರ ಕಮೆಂಟ್ಸ್ ಬೈದುಂಡು. ಬೊಕ್ಕ ಮಸ್ತ್ ವ್ಯೂಸ್ ಆತುಂಡು, ಮಸ್ತ್ ಖುಷಿ ಆಪುಂಡು. ಕೆಲವೇರ್ ಪಿದಯೂರು ಡಿತ್ತಿನಗಲ್ ಪರ್ಸನಲ್ ಆದ್ ಮೆಸೇಜ್ ಮಲ್ತು ಪಂತೇರ್ ಕೆಲವರು ಅಬುದಾಬಿ ಕುವೈಟ್ ಪಂತೇರ್ ಏನಕ್ ಪಂಡ ನಮ್ಮನ ಊರ್ದ ಸಂಸ್ಕೃತಿ ಇಡೀ ಮುಟ ನಿಗಲ್ ಪಂಡ ಆಲ್ಮೋಸ್ಟ್ ಸಂತೆ ಕಟ್ಟೆಡ್ದು ಕಿನಿಮುಲ್ಕಿ ಕಾಪು ಕಟ್ಪಾಡಿ ಮುಟ್ಟ ನಿಗಲ್ ಕವರ್ ನಮ್ಮ ಕವರ್ ಮಲ್ತ ಆಲ್ಮೋಸ್ಟ್ ಅಂಡ್ ಬರ್ಸ ಪೂರ ಕೆಲವು ಇತ್ತು ನಂಚಾದ್ ಕವರ್ ಮಲ್ಪ ನೆಕ್ಸ್ಟ್ ಟೈಮ್ ಒಂದೆರಡು ಜಾಸ್ತಿ ಒಂದ್ ಮಲ್ಪರೆ ಕವರ್ ಮಲ್ಪರೆ ತೂಕ. ಬೊಕ್ಕ ನಿಗಲ್ನ ಲೈಕ್ಸ್ ಬೊಕ್ಕ ವ್ಯೂಸ್ ಎಂಕರೆ ಮಸ್ತ್ ಇಂಪಾರ್ಟೆಂಟ್. ನಿಗಲ್ ಲೈಕ್ ಮಲ್ಪಲೆ ಇತ್ತೆ ಎಂಕಲ್ನ ಚಾನಲ್ ಮಸ್ತ್ ಒಂದುಂಡು. ಆಲ್ಮೋಸ್ಟ್ ನನ್ನಲ್ಲ 1000 ಸಬ್ಸ್ಕ್ರೈಬರ್ ಆವಡು ಅಂಡ ಆಲ್ಮೋಸ್ಟ್ ರೀಚ್ ಆವೊಂದು ಬೈದುಂಡು. ನಮ್ಮ ವಿಡಿಯೋಸ್ ಪೂರ ಪಾಡ್ರೆ ನಮಕ್ ಒಂತೆ ಟೈಮ್ ಕಮ್ಮಿ ಸಿಕ್ಕುಂಡು ಅಂಡ ನಮ್ಮ ಐನಾತ್ ವಿಡಿಯೋಸ್ ಪಾಡುವ ಎಡ್ಡೆಡ್ಡೆ ವಿಡಿಯೋಸ್ ಪಾಡುವ ನಿಗಲ್ ಇಂಚನೆ ನಿಗಲ್ನ ಸಪೋರ್ಟ್ ಎಂಕಲ್ ಇಂಚನೆ ಇಪ್ಪಾಡ ಅಂದದ ಇದು ಸಪೋರ್ಟ್ ಮಲ್ಪಲೆ ದಯ ಪಂಡ ಯೂಟ್ಯೂಬ್ ದ ಲಾಗ್ಸ್ ತೂವನಾಗ ಐಟ್ ತೂಪುನಗಲ್ ಮಸ್ತ್ ಜನ ಉಲ್ಲೇರ್ ಬಟ್ ಸಬ್ಸ್ಕ್ರೈಬ್ ಮಲ್ಪುಜೆ 11K ಮುಟ್ಟ ನಮ್ಮನ ವ್ಯೂಸ್ ಹಾಪುಂಡು ಪೂರಲ ವಿಡಿಯೋ ಆಲ್ಮೋಸ್ಟ್ ಅಂಡಲ ಸಬ್ಸ್ಕ್ರೈಬರ್ ಆತುಂದ ಆಪುಜಿ ಏನಕ್ ಪಂದ್ ಗೊತ್ತಾಪುಜಿ. ಬಟ್ ನನ್ನ ಹತ್ತು ನನ್ನ ನೆಕ್ಸ್ಟ್ ದಸರಾ ಬರ್ಪುಂಡು ಐತ ವಿಡಿಯೋಸ್ ಲ ಪಾಡ್ವ ನಿಗಲ್ ಎಂಕಲೆ ಸಪೋರ್ಟ್ ಕೊಡ ವಿಡಿಯೋಸ್ ಪಾಡ್ರೆ ಎಂಕಲೆ ಈಗ ಮಸ್ತ್ ಪ್ರೋತ್ಸಾಹ ಸಿಕ್ಕುಂಡು. ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏನಾಂಡಲ ಇತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಲ್ತದು ತೂಲೆ ನಮಕ್ಲ ಒಂಜಿ ಪ್ರೋತ್ಸಾಹ ತಿಕ್ಕೊಂಡು ಬೊಕ ಏನಾಂಡಲ ನಿಗಲ್ನ ಒಂದಿತ್ತನ ಎಂಕಲ್ ತಿರುಪಲ ಎಂಕಲೆಗ್ಲ ನನ್ನ ನೆಕ್ಸ್ಟ್ ಸ್ಟೆಪ್ ದಿಯರೆಗ್ ನಿಗಲ್ನ ಒಂಜಿ ಕಮೆಂಟ್ಸ್ ಎಂಕಲೆಗ್ ಉಂದಾಪುಂಡು. ಇನಿ ಎಂಕಲ್ ಈವ್ನಿಂಗ್ ಟೈಮ್ ಕಾಪು ಬೀಚ್ ಬೈದ ತೂಕ ಒಂಜಿ ರೌಂಡ್ ವಾಕಿಂಗ್ ಪೋಪ ಮಲ್ತಡ್ದು ಆಲ್ಮೋಸ್ಟ್ ಒಂಜಿ ರೌಂಡ್ ವಾಕಿಂಗ್ ಪೋದು ಬತ್ತ ಆಲ್ಮೋಸ್ಟ್ ಕತ್ತಲಣ್ಣ ಕಣ್ಣುದಾಲ ತೋಜೊಂದು ಇಜ್ಜಿ ಹೈ ಮಾಸ್ಕ್ ಲೈಟ್ ದ ಅಂಡರ್ ಉಡುಲ್ಲ ನಮ್ಮ ಅಂಚಾದ ಚೂರ್ ತೋಜುಂಡು ಕ್ಯಾಮರಾಗ್ ಅಂಡ ಬಯ್ಯದ ಪೊರ್ತುಗು ಬೀಚ್ ದ ಕೈತಲು ವಾಕಿಂಗ್ ಮಲ್ಪುನು ಮಸ್ತ್ ಮನ್ಸಗ್ ಮಸ್ತ್ ಏನ ನೆಮ್ಮದಿ ಆಪುಂಡು. ನಮಕ್ ಒಂಜಿ ವೀಕ್ ಫುಲ್ ವರ್ಕ್ ಮಾಡ್ತದ ಒಂಜಿ ದಿನ ರೆಸ್ಟ್ ಗೆ ತೊಂಬಿ ನಾವು ಒಂಜಿ ಖುಷಿ ದಾನನ ಒಂಜಿ ಸಾಟರ್ಡೆ ಈವ್ನಿಂಗ್ ಬರ್ನಾಗ ಒಂದ್ ಏನನ ಒಂಜಿ ಖುಷಿ ಎಲ್ಲ ಒಂಜಿ ರಜೆ ಉಂಡತ ಬಂದ ಅಂಡ್ ಅವು ಸಂಡೆ ಬರ್ನಾಗ ಅವು ಒಲ್ಲು ಕಳೆದು ಪೋಪುಂಡ ಗೊತ್ತಾಪುಜಿ. ಬಟ್ ನೆಕ್ಸ್ಟ್ ಮಲ್ಲ ಇಜ್ಜಿ ನೆಕ್ಸ್ಟ್ ವೀಕ್ ಬೊಕ್ಕ ಕೂಡ ಸಂಡೆ ಬರ್ಪುಂಡು ಅಂಚ ಒಂಜಿ ಹುಮ್ಮಸ್ಸುಡು ಒಂಜಿ ವೀಕ್ ವರ್ಕ್ ಮಾಡ್ಪುನು ಕೂಡ ನೆಕ್ಸ್ಟ್ ಸಂಡೆ ಅವು ಒಂಜಿ ಎಂಚ ಪೋಪುಂಡು ಗೊತ್ತಾಪುಜಿ ಕೂಡ ಅಂಚನೆ ಲೈಫ್ ಅವೊಂದುಂಡು. ಬಟ್ ಅಂಚ ಆದಾದು 1 ಇಯರ್ ಕಳೆನಿ ಎಂಚ ಪೋಂಡು 2024 ಎಂಚ ಪೋಣನ್ನೇ ಇಂಕ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಬಟ್ 1 ಇಯರ್ ಕಂಪ್ಲೀಟ್ ಆಗೊಂಬತ್ತ ನಾನು ಒಂಜಿ ಮೂಜಿ ತಿಂಗಳು 2024 ಆಪುಂಡು. ಇನಿ ವೀಕೆಂಡ್ ಮಸ್ತ್ ಜನ ಉಲ್ಲೇರು ಬೀಚ್ ಎಂಕಲ್ ಬನ್ನಗನ ಆಲ್ಮೋಸ್ಟ್ ಫೋನ್ ಇತ್ತೇರು ಬಟ್ ಅಲ್ಪ ಪಾರ್ಕಿಂಗ್ ಪೂರ ಆಲ್ಮೋಸ್ಟ್ ಫುಲ್ ಆತುಂಡು. ನಮ್ಮ ಚೂರು ದೂರಡೆ ಗಾಡಿ ಉಂತೋಡಾದ್ ಬತ್ತುಂಡು ಎಂಕಲ್ ಎಂಟ್ರೆನ್ಸ್ ಉಲೈ ಬರ್ನಾಗ ದಾನನ ಬೀಚ್ ಸಹ ಉಂಡದ ಅದ ಉಂಡು ಮಸ್ತ್ ಕ್ರೌಡ್ ಇತ್ತುಂಡು ಎಂಕಲೇನ ಸ್ಪೆಷಲ್ ಬಂತು ನಾಗ ದಾರ್ಲ ಇಜ್ಜಿ. ಬಟ್ ಜನ ಈ ವೀಕೆಂಡ್ ಟೈಮ್ಗ್ ಬೀಚ್ ದ ಕೈತಲ್ ಬರ್ಪಿನ ಸಂಖ್ಯೆ ಜಾಸ್ತಿ ಆತುಂಡು ಆತೆ. ನಮ್ಮ ಕಾಪು ಬೀಚ್ ಹಿಡ್ದು ಉಡುಪಿಡೊಂಜಿ ಹೊಸತ್ ಓಪನ್ ಆತಿನ ಅಂಚಿನ ಇಂಡಿಯಾ ಸ್ವೀಟ್ ಹೌಸ್ ಬೈದ ಎಂಕಲ್ ಮೂಲು ಉಡುಪಿಡ್ ಇಂಡಿಯಾ ಸ್ವೀಟ್ ಹೌಸ್ ಬೈದ ಎಂಕಲ್ ಮೂಲು ಫಸ್ಟ್ ಟೈಮ್ ಬರ್ತೀನಿ. ಬಟ್ ಇಂದು ರೀಸೆಂಟ್ಲಿ ಓಪನ್ ಆತಿನಿಗೆ ವರ ತೂಕ ಎಂಕಲ್ ರೆಡ್ ಐಟಮ್ ಆರ್ಡರ್ ಮಲ್ದ ತೂಕ ಎಂಚ ಉಂಡು ಪಂಡ ಟೇಸ್ಟ್ ಎಂಚ ಉಂಡು ಪಂಡ ತೂಕ ಬೊಕ ಟ್ಯೂಸ್ಡೇ ಮುಲ್ಪ ಆಫರ್ ಎಪ್ಪುಂಡು ಟ್ಯೂಸ್ಡೇ ಬೈ 1 get 1 ಫ್ರೀ ಪಂಡ ಬಿದೆ ಬೋರ್ಡ್ ಪಾಡ್ದೇರು ಟ್ಯೂಸ್ಡೇ ಬರ್ತಿನಗಲ ಗೆಡ್ಡೆ ಏನಾಗೆ ತೊಂಡನ ಬೈ 1 get 1 ಫ್ರೀಗೆ ಫ್ಯಾಮಿಲಿ ತಿನಗಲು ಟ್ಯೂಸ್ಡೇ ಬರ್ತನವಂತೆ ಒಂದು ಹಾಕೊಂಡು ಕೂಲಿ ಹೊರ ವಿಸಿಟ್ ಕೊಡ್ಲಿ. ಎಂಕಲ್ ಮಸಾಲಾ ಪುರಿ ಬೊಕ್ಕ ಸೇವ್ ಪುರಿ ಆರ್ಡರ್ ಮಲ್ದ ತೂಕ ಟೇಸ್ಟ್ ಎಂಚ ಉಂಡು ಪಂದ್ ಅಂದ್ರೆ ಅಡ್ಲೈತ ಟೇಸ್ಟ್ ಮಾಡ್ತು ಫ್ರೆಂಡ್ಸ್ ಹಾಕೊಂಡು ಮಾಡಿ
ಮಸಾಲ ಪುರಿ ಅಂತ ಫಸ್ಟ್ ಟೇಸ್ಟ್ ಮಾಡ್ತಾರೆ. ಮಸಾಲ ಪುರಿ ಓಕೆ ಓಕೆ ಉಂಟು, ನಾಲ್ಕು ಟಾಪ್ ನಾಚದಲ್ಲ ಹತ್ತು ಆವ್ರೇಜ್ ಅದು ಉಂಟು. ಸೇವ್ ಪುರಿ ತೋಡಿದ್ದೆ, ಸೇವ್ ಪುರಿ ಅಂತ ಟೇಸ್ಟ್ ಮಾಡಿದೆ, ಓಕೆ ಇದ್ದೇ ಉಂಟು. ಬಟ್ ನಮ್ಮ ನಾರ್ಮಲ್ ಬಯನಗೆ ಮಲ್ಪೆರ್ದ ಅಲ್ಲಿ ತಿನ್ಲಕ್ಕ ನಮಗೆ ಟೇಸ್ಟ್ ಸಿಕ್ಕುತ್ತೆ. ಬಟ್ ಓಕೆ ಇದ್ದೇ ಉಂಟು. ಮೂಲೊಂಜಿ ಆಪ್ಷನ್ ಉಂಡು ಪಿರೋಡೊಂಜಿ ಬೆಲ್ ಉಂಡು. ನಮಕ್ ಮುಲ್ಪ ಸರ್ವಿಸ್ ಖುಷಿ ಆಂಡ ಬೆಲ್ ಪ್ರೆಸ್ ಮಲ್ಪೊಲಿಗೆ ಬೆಲ್ ಕೊಟ್ಟೊಲಿಗೆ ಅಂಚನೆ ಮೆಗ್ದೀತ ಬೆಲ್ ಕೊಟ್ಟರೆ ಪೋಂದುಲ್ಲಲು ರೀಸನ್ ಅಲ್ಡನೆಕ್ ಏನಿಲ್ಲ ಏನಕ್ಕೆ ಮಾಡಿದೆ ಎಂಕ್ ಮುಲ್ತ ಸರ್ವಿಸ್ ಪೂರ ಇಷ್ಟ ಅಂಡ್ ಬೊಕ್ಕ ವಾಶ್ರೂಮ್ಲ ಎಡ್ಡೆ ಉಂಡು, ಬೊಕ್ಕ ನೀಟ್ ಆ್ಯಂಡ್ ಕ್ಲೀನ್ ಉಂಡು. ಸೊ ಅಂಚ ಇಷ್ಟ ಅಂಡ. ಬಟ್ ಟೇಸ್ಟಿ ಓಕೆ. ಬಟ್ ನಮ್ಮ ಪಿದೈ ತಿನ್ನಾಗ್ಲೆ ಮೂಲು ಒಂತ ಉಂಡು ನಾಂಡಲ ಎಡ್ಡೆ ಉಂಡು ಮಲ್ಲ ಇಜ್ಜಿ. ಬಟ್ ನೀಟ್ ಕ್ಲೀನ್ ವಾಶ್ರೂಮ್ ಪೂರ ಎಡ್ಡೆ ಉಂಡು, ಎಂಕ್ ಮಸ್ತ್ ಇಷ್ಟ ಅಂಡ. ಸೊ ಅಂಚಾದೆ ಅಂದ್ ಗಂಟೆ ಬೊಟ್ಟೊಲಿ ಪಂದಿಂದೆ. ಸೊ ಗಂಟೆ ಬೊಟ್ಟು ಮೂಲು ಸ್ವೀಟ್ ವೆರೈಟಿ ಉಂಡು. ಓವು ಸ್ವೀಟ್ ಬೋರ್ಡ್ ನಿಗಲೆ ಮೂಲು ತೂವೊಲಿ ಸುಮಾರು ಎನ್ನ ಪ್ರಕಾರ ಒಂಜಿ 50 ಎಬೋನೆ ಉಂಡು ಸ್ವೀಟ್ ಅಲ್ಲ ಇರೆಗ್ ತೋಚ್ಪಾವೆ. ಮಸ್ತ್ ವೆರೈಟೀಸ್ ಉಂಡು. ನನ್ನ ನೆಕ್ಸ್ಟ್ ಇತ್ತೆ ನನ್ನ ಬರ್ಪಿನ ಪರ್ಬ ದಸರಾ ಅಂಡ್ ದೀಪಾವಳಿ. ಸೊ ಅಂಚಾದ ಸ್ವೀಟ್ಗೆ ತುಂಬಿನಾದ್ರು ಮೂಲು ಬರೋದು ಎಡ್ಡೆ ಉಂಡು, ವೆರೈಟಿ ಉಂಡು. ಬೊಕ್ಕ ಏನು ಗೊತ್ತುಂಡ ಮೂಲು ಮಲ್ತು ಕೊಟ್ಟು ಜಿಲೇಬಿ ಪೂರ ಮೂಲು ಮಲ್ತು ಕೊಡ್ತಾರೆ. ಬೊಕ್ಕ ಕೆಲವು ಸ್ವೀಟ್ ಮೂಲೆ ಮಲ್ತು ಕೊಡ್ತಾರೆ ಮುಗಲ್ನವೇ ಪೂರ. ಸೊ ಅಂಚಾದ ನಿಗಲು ವಿಸಿಟ್ ಕೊರೋಲಿ ಮಸ್ತ್ ಎಡ್ಡೆ ಉಂಡು. ವರ ಬತ್ತದ ತೂದುಪೋದು ನಿಗಲಿಗೆ ಇಷ್ಟ. ಸೊ ಒಂಜಿ ವೀಕೆಂಡ್ ಪೊರ್ಲುಡ್ ಸ್ಪೆಂಡ್ ಆಂಡ್ ಐತೆ ಆಲ್ಮೋಸ್ಟ್ ಕತ್ತಲ ಆಂಡ್ 9:30 ಅವ ಬತ್ತಂಡ್. ಸೊ ನಮ್ಮ ಇಲ್ಲಕ್ ಪಿದೊಡೊಂದಿಲ್ಲ ನಮ್ಮ ಲಾಗ್ ಮೂಲೆ ಎಂಡ್ ಮಲ್ಪುವ. ನಿಗಲ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗಲ್ನ ಅಭಿಪ್ರಾಯನ ತೆರಿಪಾರ್ ಅಂದ್ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಲ್ಪಲೆ. ದಯಪಂಡ ಚಾನಲ್ ತೂಪುನಕ್ಲು ಮಸ್ತ್ ಜನ ಅಂಚನೆ ತಗೊಂಡಿಲ್ಲ. ನಿಖಲ್ ಸಬ್ಸ್ಕ್ರೈಬ್ ಮಲ್ತಂಡ ನಮಕ್ ಒಂಜಿ ಸ್ಫೂರ್ತಿ ತೆಕ್ಕೊಂಡು ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್ ಬಾಯ್.